ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪುನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನ್ನಿ ಮೂಲ್ಕಿ ಸೀಮೆದ ಅರಸು ಕಂಬಳಡು ಮೂಲ್ಕಿ ಬಪ್ಪನಾಡು ಬಡಗು ತಂಡದೊಟ್ಟಿಗುಲ್ಲ ಆಗ್ಲನೊಟ್ಟಿಗೆ ಪಾತಿರದ ಬರ್ಕ. ಸರ್ ನಮಸ್ತೆ. ನಮಸ್ತೆ ಸರ್ ಇರ್ನ ಪುದರ್ ಕಿಶೋರ್ ಸಾಲಿನ ಬಪ್ಪನಾಡು ಬಂದು ಇರ್ನ ಒಂಜಿ ಕಂಬಳ ತಂಡ ಏತ್ ವರ್ಷದೊಂದು ಇತಿಹಾಸ ಉಂಡು. ಮುಂತ ಕಂಬಳ ಕ್ಷೇತ್ರ ಬಂದಾಗ ಒಂಜಿ ಐನು ಕಂಬಳ 100-200 ವರ್ಷದ ಪಿರಾಕದ ಕಂಬಳ ಅರಸುಲ ಕಂಬಳ ಅಂಡ ಬಾಕಿದ ಕಂಬಳ ಹೊಸ ಹೊಸ ಕಂಬಳ ಆವೊಂದುಂಡು ಅಂಡ ಒಂದು ಕಂಬಳ ಬಂದಾಗ ಒಂದು ಇತಿಹಾಸ ಪ್ರಸಿದ್ಧ ಭಾರಿ ಪುರಾತನ ಒಂಜಿ ಇಂಚಿನ ಕಂಬಳ ಒಂಜಿ 2-3 ಕೋಟಿ ಮಾತ್ರ ದುಂಬುದುಂಡು ಬೊಕ್ಕ ಇತ್ತ ಮಸ್ತ್ ಡಂಬಳ ಹೊಸ ಹೊಸ ಮಲ್ತೊಂದುಲ್ಲೇರು ಅಂಚ ಮುಲ್ತ ಕಂಬಳ ಅಂಡ ದುಂಬುದೊಂಜಿ ಭಾರಿ ಪುದಾರದ ಭಾರಿ ಫೇಮಸ್. ಈರ್ನ ಒಂಜಿ ತಂಡ ಏತ್ ವರ್ಷದ ಕಂಬಳ ಎಂಗುಲೊಂಜಿ 3-4 ವರ್ಷದಿಂಚಿ ಎಂಗುಲೊಂದು ಮೂಲಿತ್ನಗ್ಲದು ಬೊಕ್ಕ ಮೂಲ ಬತ್ತೊಂಜಿ ದುಂಬು ಎಂಗುಲೊಂಜಿ ಕೃಷಿಕೇರ್ನಗುಲೆ ಆಲೆ ಕೊಡೆ ಎಂಗುಲೊಂಜಿ ಕಂಬಳ ಎರು ದೊಡ್ಡ ಬದ ಬೆಂತಿನಗುಲು ಅಂಚದೊಂಜಿ ಕಂಬಳ ಮಲ್ಪಂದು ಇಂಟ್ರೆಸ್ಟ್ ನನ್ನದ ಪೀಳಿದಾಗಲು ಬರೋಡು ಬಂದು ಕಂಬಳ ಕೃಷಿತ ವಿಷಯ ಬರೋಡು ಬಂದು ನಮ್ಮ ಒಂಜಿ ಅಕಲೆಲ್ಲ ಒಂಜಿ ಸಪೋರ್ಟ್ ಬಲ್ಬು ಅಂಚ ವಾ ವಿಭಾಗದ ಸ್ಪರ್ಧೆ ಮಲ್ತೊಂದು ಒಂದು ಬಲ್ಲದ ಮಲ್ಲ ಬೊಕ್ಕ ಎ ಬೊಕ್ಕ ಬಿ ಬಲ್ಲದ ಮಲ್ಲಡೆ ಬಲ್ಲದೆಲ್ಲ ಮಲ್ಲ ಎಲ್ಯ ಎ ಬಿ ಎಲ್ಯ ಎ ಬಿ ಐ ಬಿ ಅಂದ ಏರ್ ಸರ್ ಏರ್ನ ಏರೋಪ್ಲೇನ್ ಗಿಡವನರ್ ಮೂಲೆಯಲ್ಲಿ ರಂಗಲ್ಲ ಏರ್ನ ಪುದರ್ ಏನ ಪುದರ್ ಪ್ರಶಾಂತ್ ಕೋಟಿ ಅನ್ ಬಂದ ಬಳ್ಕೊಂಜದ ಅಂತ ಯಾನು ಒಂಜಿ 2-3 ವರ್ಷದ ಇಂಚಿ ಎರುಗಿಡ ಒಂದಲ್ಲ 2-3 ವರ್ಷ ಎರುಗಿಡ ಬಂಡ ಜೂನಿಯರ್ ವಿಭಾಗ ಸೀನಿಯರ್ ವಿಭಾಗ ಬಲ್ಲದ ಮಲ್ಲೆಟ್ಟು ನಾಡ್ದ ಮಲ್ಲೆಟ್ಟು ಪೂರ ಏನು ಮಾಡ ಸ್ಟಾರ್ಟ್ ಮಾಡ್ತೀನಿ ಉಳೆಪಡಿ ಒಡ್ಡೊಟ್ಟು ಜಾಕಬ್ ಜಾನ್ ಡಿಸೋಜರ್ನ ಬಂದ 6ನೇ ಇರೋದು ಸ್ಟಾರ್ಟ್ ಮಾಡ್ತೀನಿ ಅಲ್ಲಿ ಹೋಗ ಕರ್ನೀರ ಬೈಲು ಮನೆ ಹಣ್ಣು ಕೊಟ್ಟಿ ಚಟ್ನ ಕುದ್ದಾಡಿ ಎರುಗಿಡ ಅಂತ ಐಟ್ ಮೆಟಲ್ ಆತನೆ ಇತ್ತೆ ಮೇರೆ ಇನ್ನ ಪಾದೆ ಮಾರು ಪ್ರಕಾಶ್ ಶೆಟ್ಟರು ಪ್ರಕಾಶ್ ಕುಲಾಲ ಆ ಮೇರ್ನ ಇತ್ತೆ ಇರ್ಲು ಕಂಜಿಲ್ ಮೇರ್ನ ಅಂಚ ಇತ್ತೆ ಮೇರ್ನ ಇರ್ಲಿನ ಗಿಡ ಒಂದಲ್ಲ ಹಾಂ ಏತ್ ಮಾಡ್ಲೆ ಮಲ್ತ ಸರ್ ಯಾನು ಜೂನಿಯರ್ ವಿಭಾಗ ಒಂಜಿ 2 ಬೊಕ್ಕ ಸೀನಿಯರ್ ವಿಭಾಗ ಒಂಜಿ ಮೆಟ್ಲು ಮಲ್ದಿತ್ತೆ. ಏರಿ ಇರ್ನ ಗುರುಕ್ಲೇರಿ ಕಂಬಳ ಕ್ಷೇತ್ರಕ್ಕೆ ಬರ್ರೆ ಕಂಬಳ ಕ್ಷೇತ್ರ ಬಂಡ ಹೆಂಗಾರ ಎಲ್ಲಿ ದಿಂಚೆ ಒಂಜಿ ಎರು ಪಂಡ ಮಸ್ತ್ ಅಭಿಮಾನ ಎರು ತೊಟ್ಟಿಗೆ ಸಾಗುಳಿ ಮಲ್ತ ಇತ್ತಿನಕುಲು ಅಂಚದ ಅಭಿಮಾನ ಪಂಡ ಹೆಂಗಲ್ ಇಲ್ಲರ ಸಾಗುಳಿ ಇಜ್ಜಿರಲ್ಲ ಹೆಂಗಾರ ಒಂದು ಬರೀ ನೆರೆಕರೆ ಪೂರ ಸಾಗುಳ್ದಾಗ ಅಂಚೆ ಹೆಂಗುಲು ಎಲ್ಲಿ ದಿಂಚಿ ಕೃಷಿದ ಬೇಲೆ ಮಲ್ತದೆ ಅಂತ ಶಾಲೆಗಳ ದಿನ ಪೂರ ಐಟೆ ಅಲ್ಲಿ ಅಂಚದ ಒಂಜಿ ಅಭಿಮಾನ ಇರಲಿ ನಮಗೆ ಕೃಷಿದ ಮತ್ತು ಅಭಿಮಾನ ಐತೇನೆ ಅವೇ ಮುಂದುವರಿದು ಪೋಂಡು ನಾನು ಬ್ಯಾಂಗ್ಳೂರ್ಲ ಜಾಬ್ ಮಲ್ತೊಂದಿತ್ತೆ ಬ್ಯಾಂಗ್ಳೂರ್ ಜಾಬ್ ಮಲ್ತೊಂದು ಪುನಗಲ ಊರು ಬರ್ತದೆ ಎರು ಗಿಡ ಪ್ರತಿ ಫ್ರೈಡೇ ಬರ್ತದೆ ಸಂಡೇ ಹೋಗಿತ್ತೆ ಓಕೆ ಕಂಬ್ಲಾಗ ಸ್ಟಾರ್ಟಿಂಗ್ ಎಲ್ಲ ಕಂಜಿಲಿಂಗ್ ಗಿಡ ಐತೆ ಹಲ್ತ್ ಬೊಕ್ಕ ಹೆಂಗಲ್ಲ ಒಂದು ಅಕಾಡೆಮಿ ಸ್ಟಾರ್ಟ್ ಆನಾಗ ಅಕಾಡೆಮಿ ಹೋದು ಅವ್ರು ಸೆಲೆಕ್ಟ್ ಆದ ಹಲ್ತ್ ಬೊಕ್ಕೇನು ಮಲ್ಲ ಇರ್ಲಿಂಗ್ ಗಿಡ ಸ್ಟಾರ್ಟ್ ಮಾಡ್ತೀವಿ ಇತ್ತಾನು ಬ್ಯಾಂಗ್ಳೂರ್ದು ಜಾಬ್ ಬಿಡ್ದು ಆಲ್ಮೋಸ್ಟ್ 3 ವರ್ಷ ಅಂಡ್ ಇತ್ತ ಮೂಲ ಊರ್ಡು ಒಂಜಿ ಪ್ರೈವೇಟ್ ಕಂಪನಿ ಮ್ಯಾನೇಜರ್ ಅದು ಬೇಡ ಅಂತಂದಿಲ್ಲ ಆಯ್ತು ಒಂದಲ್ಲ ಕಂಬ್ಲಲ್ಲ ಪಾರ್ಟಿಸಿಪೇಟ್ ಮಾಡ್ತಂದಿಲ್ಲ ಅಂಚ ಇರುತ್ತ ಮಾಹಿತಿ ಪೂರ ಪಂಡ್ಲೆ ನಿಕ್ಲೇನ ಏರು ಎತ್ತುಂಡು ಅತ್ತ ಏರಿನೊಟ್ಟು ಗಂಡ ಟೈ ಅಪ್ ಮಲ್ದಾರ ಟೈ ಅಪ್ ಉಂಡು ಎಂಗ್ಲಿಗೆ ಕಂಬಳ ಒಂಜಿ ಪೋನಾಗ ಒಂಜಿ 2 ತಿಕ್ಕಂಡ ಎಂಕಲ್ ಒಂಜಿ ದಾದಾಂಡ ಒಂಜಿ ದುಂಪು ಪೋಡು ಒಂದು ಆಸೆ ಎಂಗಲಿಲ್ಲ ಒಂಜಿ ದುಂಪು ಫಸ್ಟ್ ಸೆಕೆಂಡ್ ಬೋರ್ಡ್ ಒಂದು ಹತ್ತು ಕಾಂಪಿಟೇಷನ್ ಒಂಜಿ ಶುರು ಮಾಡಿದ ಒಂಜಿ ತಿರ್ತಡೆ ಪೊರ್ಲ ಆಪುಜಿ ಒಂದು ದುಂಪೋದು ಎಂಗಲ್ ನಮ್ಮಲ್ಲಿ ಅವರು ಬರೋಡು ಬಂದು ಒಂಜಿ ಎಂಗಲೆಲ್ಲ ಉಮೇದು ಉಪ್ಪುನಾಗ ಒಂಜಿ ಅಂಚಿ ಬಂದು ಒಂಜಿ ಚೇಂಜ್ ಮಾಡ್ದಲ್ಲ ಪಾಡುವ ಎಂಕಲ್ ಒಂದು ಕಂಬೈಂಡ್ ಅದು ಏರ್ನೊಟ್ಟಿಗೆ ಈ ಕಂಬೈನ್ ಬರಲ್ಲ ಸರ್ ಒಂಜಿ ನಮ್ಮ ಆ ಸೈಡ್ ದಟ್ಟಿ ಮಂದಾರ್ತಿ ಕೊಕ್ಕರ್ಣಿಂದ ಅಲ್ದು ಒಕ್ಕ ರೆಂಜಾಳ ಮಲೆ ಬಿಟ್ಟು ಒಂದು ಇನ್ನ ಪಾದೆ ಪಂಡ್ಲೆ ಇರುತ್ತ ಬಗ್ಗೆ ಒಂಚೂರು ಮಾಹಿತಿ ಕೊಲ್ಪರ ಮೂಜಿ ಟೀಮ್ ಇದು ಒಂದಿಲ್ಲ ಹೊಸ ಕಂಜಿ ಮೂಜಿ ಜೋಡಿನ ಹೀರೆ ಗಿಡ ಒಂದುಲ ಒಂಜಿ ಜೋಡಿ 2 ಜೋಡಿ ಗಿಡ ಬೊಕ್ಕೊಂಜಿ ಮಂದಾರ್ತಿ ಕೊಕ್ಕರ್ಣಿ ಸುರೇಶ್ ನಾಯ್ಕರಿ ಗಿಡ ಇದೊಂದು ಎರುತ್ತೊಂಜಿ ಪರಿಚಯ ಒಂದು ಮಾಡಿ ಇಂಚೋ ಕಣತಿನ ಕಂಜಿಲು ನಾಯರ್ದ ಎಲ್ಲಿಯ ಒಂದು ಮುಟ್ಟಲೆ ಬನ್ಪ ಓಕೆ ಇಂಚ ಬಣ್ಣ ಆಯ್ಕೊಂದು ಮೋಕೆಡ್ದಿತ್ತಿನ ಪುದರ್ ಬೊಕ್ಕ ಮುಟ್ಟಲೆ ಒಂದು ಬೊಕ್ಕ ಕುಟ್ಟಿ ಒಂದು ಪುಟ್ಟೆ ಅಂದು ಒಂದು ಜೊತೆ ಒಂದು ಎಂಕುಲು ಒಂಜಿ ತಿಂಗಳ ಒಂಜಿ ತಿಂಗಳ ಎಡ್ಡ ಜಾಗ ಒಂದು ಸುರುತ್ತ ಒಂಜಿ ದೇವರನ ಕಂಬಳ ಗಿಡ ಅಂಚ ಎಂಚ ಸ್ವಭಾವ ಎಂಚುಂಡು 2 ಜನ ಸ್ವಭಾವ ಒಂದು ಬಾರಿ ನಜುಕು ಸ್ವಭಾವ ನೆತ್ತ ಪಂಡ ಒಂಚೂರು ಸೌಂಡ್ ಆಂಡಲ್ಲ ಎಲ್ಲ ಟುಪ್ಪುಂಡವು ಅವು ಒಂಚೂರು ನೆಡ್ಲ ಎಲ್ಯ ಒಂಚೂರು ಇತ್ತೆ ನೆತ್ತೊಟ್ಟಿಗೆ ನನ್ನ ಟ್ರೈನಿಂಗ್ ಆವೊಂದು ಒಂಚೂರು ಬರು ಎಂಕಲೆ ಒಂಜಿ ಫ್ಯೂಚರ್ ಒಂಜಿ ಸ್ಟಾರ್ ಅವು ಪನ್ಪಿನ ಒಂಜಿ ಆಸೆ ಎಂಕಲ್ ಎಂಚುಂಡು ಆಗ್ಲೇನ 2 ಜನತ್ತೊಂಜಿ ಹೊಂದಾಣಿಕೆ ಇನಿ ಇತ್ತೆ ಕರೆಕ್ಟ್ ಗೊತ್ತಾವು ಮಾಡಂಚಿನಿ ಜಸ್ಟ್ ಒಂದು ಕುದಿ ಮಲ್ದ ಆತ್ ಬಂಡ ಮರಣಿ ನುಗದೀನಿ ಮಾತ್ರ ಆತ ಒಂದು ಸೆಟ್ ಆದಿತ್ತು ಇನ್ನಿತ ದೇವನ ಕಂಬ್ರೋಡಿ ಎಂಚ ಆಪುಣಿಂದಿನಿ ಒಂಜಿ ಓಕೆ ಅಕಲ್ನ ಒಂಜಿ ಇತ್ತೆ ಒಂದೇಕ್ ಮರಣಿದ ಸ್ಪೀಡ್ ಓಕೆ ಎಂದಿತ್ತು ಎಂಕಲೆ ಬಂಡ ಸೆಟ್ ಆವ ನಾನು ಫ್ಯೂಚರ್ಗೆ ಆವು ಪನ್ಪಿನ ಒಂಜಿ ಒಂದಿಟ್ಟೆ ಇಂದು ಕಾಲೇ ಪಣದು ಪೋದಾರೆ ಅಂದೊಂಜಿ 9ನೇ ವರ್ಷ ಎಂಗ್ಲು ರಡ್ಡು ಪರು ತಿಪ್ಪನಾಗ ಎಂಗ್ಲು ದೆತ್ತೊಂದು ಬೆಳುವೆ ಹಿಡ್ದು ಇತ್ತ ಜೂನಿಯರ್ಗೆ ಇರ್ತಾನೆ ಈ ಸಾರಿ ಕರಿ ವರ್ಷದ ಸೀನಿಯರ್ಗೆ ಇರ್ತಂದಿಲ್ಲ ಇಮ್ಮ ನನ್ನ ನೇಚರ್ ಸ್ವಭಾವದ ಪಂಡ
ಇಂಬಗಿತ್ತೆ ಒಂತ ಬುಳೆ ಇಲಕ್ಕ ನೆಂಚೂರು ಗರ್ವ ಇದ್ದೇನೆ ಆ ನೊಗವನ್ನ ಸುಲಭ ತಿಕ್ಕನ ಪಟ್ಟ ಒಂಜೆ ಪೆಟ್ಟು ಕಟ್ ಮಲ್ಪುವೆ ಅಂದ ಅಂಜಂಗಲ್ ಪನೆ ಪಾಡ್ದಾಗ ಬಗ ಇಲ್ಲಡ್ ಬಾರಿ ಸಾಧು ಪೆಟ್ಟು ಹಾಕಿ ಪಿದೆ ದಕ್ಕಲಿಗೆ ಪಂಡ ಐಕಲು ಸ್ವಭಾವ ದಾದ ಪಂಡ ಎರಡು ಹಾಕಂಡ ಐಕಲು ಗರ್ವ ಕಟ್ಟೋನ್ ಬಾ ನಮ್ಮ ಮನೆ ಪಂದಿತ್ತು ಇಲ್ಲಡ ಪ್ರೀತಿ ರೀತಿ ಐಕಲ್ ಮನಿ ಪೂಜಾ ನಮ್ಮ ಜೋಕು ಲೆಕ್ಕ ನೀಪುವ ಅಂಚ ಇಲ್ಲಡ ಪುರ ಎಡ್ಡೆ ಗುಣಟ್ಟು ಉಪ್ಪುವೆ ಶಾಂತಡು ಉಪ್ಪೆ ಕಮಲ ಬರ್ನ ಕೊಂತ ಹೀಟು ಡಿಪ್ಪ ಐಕಲು ಅಂತ ಗರ್ವ ಡಿಪ್ಪುವ ಒಂದು ಇನ್ನಪಾದೆ ಮಾರ್ದ ಇನ್ನಪಾದೆ ಪ್ರಕಾಶ್ ಕುಲಾಲ್ರೆ ನೀರು ಒಂದು ಮುನ್ನೆ ಪಂದೆ ಅಂತ ಪುದಾರೆ ಒಂದು ಪೋಯರ್ ಸಂಕಲ್ ಪೂರ ಜೂನಿಯರ್ ಗಿಡ ಒಂದಿತ್ತ ಜೂನಿಯರ್ ಮಸ್ತ್ ಫೈಟ್ ಮಲ್ದನ್ ಎಂಗ್ಲ ಮೆಡ್ಲ್ ಮಲ್ಪರ ಆತಿ ನೆಟ್ಟೆ ಅಂಡ್ ಪೂರಿಗೆ ಸಾಧನ ಫೈಟ್ ಮಲ್ದ ಈ ಸರಿ ಸೀನಿಯರ್ ಆಯ್ನ ಮಾತ್ರ ಸೀನಿಯರ್ ಆದ ಒಂಜಿ ಆಜಿ ತಿಂಗೋಲ ಅಂಚೆ ಈ ಸರಿ ತೋರ್ತು ಗಿಡ ದಿತ್ತು ಮರಣಿ ಒಂಜಿ ನಾಯಡ್ ಗಿಡ ದಿತ್ತೇರೆ ಈತ ಇನಿ ಮೂಲು ಬಲದ ಮಲ್ಲವಿ ಬಾಡು ಸ್ಪರ್ಧೆ ಅಲ್ಪಗ ತೊಂದರೆ ಅಜ್ಜಿ ಬಾರಿ ಸಾಧುದ ಗುರ್ತ ಪಂಡ ಬಾರಿ ಇನ್ನು ಒಂಜಿ ಕೊನಪಿನ ಗಾಡಿ ಎದಾಲ ಪೋಪಿನ ಒಂಜಿ ಟೆಂಪವನ್ಕ ಅವು ದೂರೋಡಾಯ್ತು ಸೌಂಡ್ ಆನಾಗ ಅವು ಯಾಕೆ ಎಚ್ಚರಿಕೆ ಹಾ ಬರ್ಪಿನ ಜನಕುಲ್ಲಂಚಿನ ಏರ್ ಬರ್ಬೇರು ದೂರೋಡ್ ಬಣ್ಣ ಆಯ್ತು ಅರಿದ ಅವು ದಾಲ ತೊಂದರೆ ಅಜ್ಜಿ ತೊಂದರೆ ಅಜ್ಜಿ ಸಾಧು ತೊಂದರೆ ಅಜ್ಜಿ ಇದು ಅಪ್ಪು ಅಂತ ಕೋಣದ ಹೆಸರು ಇದು ಪಳ್ಳಿ ಸ್ವಭಾವ ಎಲ್ಲ ಚೆನ್ನಾಗಿದೆ ತೊಂದರೆ ಇಲ್ಲ ಹೊರಗಿನವರಿಗೆ ಸ್ವಲ್ಪ ಜೋರಿದೆ ಮನೆಯವರಿಗೆ ಸ್ವಲ್ಪ ಸಾಧು ಹೌದು ಹೇಗೆ ಓಟದಲ್ಲಿ ತೊಂದರೆ ಇಲ್ಲ ಒಳ್ಳೆ ಎಲ್ಲ ಬಂದಿದೆ ಈಗ ಅಲ್ಲಿ ಅವರ ಊರಿನಲ್ಲಿ ಅಕಲ್ನ ಊರುಡು ಕೊಕ್ಕರ್ ನೆಟ್ಟು 4 ಮೆಟ್ಲು ಮಲ್ತೇನೆ ಅಕಲ್ನ ಕೆಸರು ಗಡ್ಡೆ ಇಡು ದೇವೇರ್ನ ಮತ ಉಂದಾಪಿ ನೆಟ್ಟು 4 ಮೆಟ್ಲು ಆಂಡು ಬೊಕ್ಕ ಒಂದು ಎಂಕುಲು ಸಾಧಾರಣ 4 ವರ್ಷ ಒಂಜಿ ತಾಂಗೊಂದುಲ್ಲ ಬೊಕ್ಕ ಬಾರಿ ಸಾಧುಂಡು ತೊಂದರೆ ಅಜ್ಜಿ ಪಾರ ಮತ್ತು ಸೆಮಿ ಮುಟ್ಟ ಬೈದನು ಮೂಲ ಮೆಟ್ಲು ಮಲ್ತಿಜ ಸೆಮಿ ಮುಟ್ಟ ಬೈದನು ಅದ್ರ ಹೋಯ್ತು ತೊಂದರೆ ಇದ್ದಲ್ಲ ಬೊಕ್ಕ ಬಾರಿ ಸಾಧಿರು ಕೊಕ್ಕರ್ಣೆ ಒಡ್ಡಪ್ಪೆ ಪುಟ್ಟ ಅಂತ ಹೆಸರು ಒಡ್ಡಪ್ಪೆ ಪುಟ್ಟ ಹೌದು ಜನರ ಜೊತೆ ತುಂಬ ಏನು ಮಾಡೋದಿಲ್ಲ ಕೋಣ ನೋಡಿದೆ ಸ್ವಲ್ಪ ಆಯ್ತು ಜೋರಾಗುತ್ತೆ ಇಲ್ಲಾಂದ್ರೆ ಏನು ಮಾಡೋದಿಲ್ಲ ಯಾರಿಗೂ ಇಲ್ಲ ಅಂದ್ರೆ ಹೊಸ ಜನ ಆದರೆ ಸ್ವಲ್ಪ ಇದು ಮಾಡುತ್ತೆ ಹೊಸ ಜನ ಆದರೆ ಎರಡು ಕೋಣದ ಕಾಂಬಿನೇಷನ್ ಹೇಗಿದೆ ಸರ್ ಎರಡು ಕೋಣದ ಕಾಂಬಿನೇಷನ್ ತುಂಬ ಚೆನ್ನಾಗಿದೆ ಈಗ ಕುದಿ ಕಂಬಳದಲ್ಲೆಲ್ಲ ಓಡಿಸಿ ಕುದಿಯಲ್ಲಿ ಓಡಿದ್ದಾರೆ ಅಂದರೆ ತೊಂದರೆ ಇಲ್ಲ ನಮ್ಮ ಕಡೆ ಬಾರ್ಕೋರು ಆ ಸೈಡಲ್ಲಿ ಕುದಿಗೆ ಇದು ಸಾಂಪ್ರದಾಯಿಕ ಕಂಬಳ ಇದೆಯಲ್ಲ ಅದರಲ್ಲಿ ಒಂದು 5-6 ಮೆಡ್ಲ್ ಆಗಿದೆ ಈಗ ಹಾಗೆ ಬೆಂಗಳೂರು ಕಂಬಳಕ್ಕೆ ಬಂದಿದ್ರ ಬೆಂಗಳೂರು ಕಂಬಳಕ್ಕೆ ಬಂದಿದೆ ಇದೇ ಜೋಡಿ ಅಪ್ಪು ಮತ್ತೆ ಪುಟ್ಟ ಬೆಂಗಳೂರಲ್ಲಿ ಚೆನ್ನಾಗಿ ಓಡಿದೆ ಸರ್ ಈತು ಹೊರತು ಪಾತಿರ್ದು ಇರ್ನ ತಂಡದ ಬಗ್ಗೆ ತಂಡದ ಇತಿಹಾಸ ಬಗ್ಗೆ ಇರುತ್ತ ಬಗ್ಗೆ ಒಂದು ಪರಿಚಯ ಮಲ್ತು ಕೊರಿಯರು ಅಂಚ ಎಂಗ್ಲಿನ ಚಾನೆಲ್ದ ಪರವಾದ ಚಾನೆಲ್ದ ವೀಕ್ಷಕರನ ಪರವಾದ ಇರಿಗೆ ಮಸ್ತ್ ಧನ್ಯವಾದ ಅಂಚೆ ನಿನಗಲ್ಲ ಪುತ್ತೂರ್ದ ವಾಯ್ಸ್ ಆಫ್ ಪುತ್ತೂರ್ದಾಗಲಿಲ್ಲ ಈ ಕಂಬಳ ಬದ್ದು 10 ಜನ ತಿರುಪಾಯಿನ ವಿಷಯ ಮಲ್ತಂದುಲ್ಲ ರೆಡ್ಡ ಕೆಲಸ ಅದೇ ನಲ್ಲ ಮಸ್ತ್ ಜಾಗ ಉಂಟು ನಿಗಲು ತಿರುಗಿದು ಮುಲ್ತಾನಿ ಕಂಬಳನು ನಲ್ಲ ಪ್ರಸಿದ್ಧ ಮಲ್ಪಡು ಬಂದು ನಿಗಲೆಲ್ಲ ಎಂಗ್ಲು ಧನ್ಯವಾದ ಕೊರೊಂದು ಸುಮಾರು ಧನ್ಯವಾದ.